ಇಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ನನ್ನ ಚಾನಲ್ಗೆ ಡೆತ್ ಬಾಯ್ಗು ಏ ಯೂಟ್ಯೂಬ್ ಪಾಲಿಶ್ ಹೋಗೋದು ಮಸ್ತ್ ಟೇಸ್ಟ್ ಆದ್ರು. ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಸೊಲ್ಮೇಲು. ಸೊ ಇನಿ ಸಂಡೇ ಇನ್ನೊಂದು ಸ್ಪೆಷಲ್ ಮಲ್ಪಗ ಬಂದೆ ನೀನ್ಯ ಸ್ಪೆಷಲ್ ಬಂಡದಾದ ಬನ್ನಿ ಎಂಕು ಒನಸುಗು ದಾಲ ಇಜ್ಜಿ ಗಜ್ಜಿಪಿಡಿಜ್ಜಿ ದಾಲ ಇಜ್ಜಿ. ಸೊ ಮೊಕ್ಕಲ್ ದಾದ ಬನ್ನ ಮದ್ಮೆ ಪೋಪಿರು ಮಾತೆ ಎಲ್ಲ ಯಾನ್ ಪೋಪುಜಿ ದಾಪಂಡ ಅಕ್ಕಲ್ ಅಲ್ತ ಬೈದಿನ ಕುಲ್ ಬೈದೆ ಇರುತ್ತೆ ಬಾಂಬೆ ಅಕ್ಕನ ರಿಲೇಷನ್ ಮದುವೆ. ಸೊ ನಮಕ್ ಗುರ್ತಜ್ಜಿ ಗುರ್ತಪ್ಪ ನಿಜಿನೆಲ್ಲ ಬಾರಿ ಕಮ್ಮಿ ಫಂಕ್ಷನ್ ಪೂರ ಅಟೆಂಡ್ ಮಲ್ಪುನೇ ಬಾರಿ ಕಮ್ಮಿ ನಮ್ಮ ಇಲ್ಲಡೆ ಉಪ್ಪು ನಗುಲು. ಸೊ ಯಾನು ಒರ್ತಿ ಒನಸು ಬೊಚ್ಚ ಯಾನು ಉಪವಾಸಗಳು ನಾಪು ನಮ್ಮ ಮಕ್ಕಳು ಫಂಕ್ಷನ್ ಪೋಯರು ಬಂದಿದ್ದು. ಸೊ ಅಂಚಿದ ಅದಾಂಡಲ್ಲ ಮಲ್ಪಗ ಬಂದಿನ ನನಗೆ ಅವಳು ತುಯ್ಯರಿಗೆ ಮೀನು ಇಜ್ಜಾಂಡದ ಆಲ ಮೀನು ಇಜ್ಜಿ ಬಂದಿರು. ಸೊ ಅಂಚಿದ ಅದ ಬಂದಾಗ ಚಿಕನ್ ಕನ್ನಡ ಅನ್ಕೊಂಡಿರು. ಸೊ 1 kg ಚಿಕನ್ ಯಾವ ಪಂಡೆ 1 kg ಯಾನೇ ತಿನ್ಪುಜಿ ಅವೇ 1 kg ಚಿಕನ್ ಕನ್ನ ಐಕೊಂದಿದಾದಂಡ ಸ್ಪೆಷಲ್ ಮಸಾಲ ಮಲ್ಪಗಂದೇನೆ. ಈ ಕೋರಿ ಸುಕ್ಕ ಕೋರಿ ರಸ ತಿಂದು ತಿಂದು ಬೊಡಿ ಪೋತು ಎಂಕ್ ಇಷ್ಟ ಇಜ್ಜಿ ಕೋರಿ ಸುಕ್ಕ ಪುರ ಎಂಕ್ ಏತ್ ಮಾಡಲ್ಲ ಅಂತ ಕೋರಿ ರೊಟ್ಟಿ ಮಲ್ತೇನೆ ಅಂತ ತಿನ್ ಪ್ಯಾಟ್ಲ ಪೀಸಸ್ ಮಲ್ತೇನೆ ತಿನ್ಪುಜಿ. ಸೊ ದಾದ ಸ್ಪೆಷಲ್ ಮಲ್ಪಗ ನಂಗೆ ಮಂಡೇ ಬನ್ನಿ ಏನ ಮಿಗ್ದಿ ಫೋನ್ ಮಲ್ತ ಕೇನ್ಗ ಆಲೊಂಜಿ ಕೆಲ ಪುರ ಅಲ್ಲನೇ ಆಯ್ನ ಪೂರ ಇತ್ತಿನ ಬತ್ತಿನ ಮತ್ತು ಪಾರ್ದೊಂಜಿ ಮನ್ಪು ಅಲ್ಲ ಅಂಚೆ ನಾನೇ ಕಾಲ್ ಮಂತೆ ಅಲ್ಲಿ ಬಂಡಲು ಇಂಚಿಂಚ ಮನ್ಪು ಅಂಚಿಂಚ ಮನ್ಪು ಹಾಕೊಂಡು ಲಾಯ್ಕ್ ಹಾಕೊಂಡು ಪೌಡರ್ ಪಾಡಿ ಇತ್ತಿನ ಪೂರ ಪೊಡಿ ಪಾಡು ಅಂದು ಬಂಡಲು ಇತ್ತಿನ ಬಂದಾಗ ಕೊತ್ತಂಬರಿ ಪೌಡರು ಜೀರಾ ಪೌಡರು ಗರಂ ಮಸಾಲ ಪೌಡರು ಮುಂಚಿದ ಪೊಡಿ. ಸೊ ಅಂಚೆ ಮತ್ತು ಪಾರ್ದು ಮನ್ಪುಲ ಶೋಕ್ ಹಾಪನ್ ತೂಲ ಅಂದು ಎಂಕ್ಲೇನು ಮಲ್ಲೆ ಇಜ್ಜಿನಲ್ಲ ಅಂದ ಅಂಚನೆ ಮಲ್ಪುಗದ ಅದಂತುಗ ನೀರುಳ್ಳಿ ಜಾಸ್ತಿ ಪಾಡು ಬಂಡಲ್ಲ ತೂಕ ಯಾನಿತ್ತೀನಿ ಮಲ್ಪೆ ಇಂಚ ಬರ್ಪುಣಂದು ನಿಕ್ಲೆಗ್ಲ ಕೋಡೆ ರಾತ್ರಿ ಪೇರು ಬೆಚ್ಚ ಮಲ್ತದ್ದು ಇದೆ ಆಯ್ತು ಈತು ಬಾವೆ ಬೈದೇನೆ ನಾನು ಪೇರು ಬೆಚ್ಚ ಮಲ್ತದ್ದು ಫುಲ್ಲು ಚಪ್ಪೆ ಆಯ್ಬೇಕ ಫ್ರಿಜ್ ಹಿಡಿದಿಪ್ಪೆ ಮನದಾನಿದಪ್ಪೆ ಅದು ನಮಗೆ ಈತು ದಪ್ಪದಾಯ್ತ ಮಿತ್ತದ ಬಾವೆ ತಿಕ್ಕೊಂಡು ನಾನು ಕಲೆಕ್ಟ್ ಮಾಡ್ತಿದ್ದಿಪ್ಪೆ ಎಂಗ್ಲಿ ಪೆತ್ತದ ಪೇರು ತಿಕ್ಕೊಂಡು ಇತ್ತುಂಡು ಅವಿತ್ತು ಅಂತ ಬಂದಂತ ಆಯ್ಪ ನಮಗ ಪಿತ್ತ ಕಂಜಿ ಪಾಡ್ರಿ ಆಗ್ತನ್ಗೆ ಅಂಚೆ ಒಂತೆ ಸಮಯ ಪೇರು ಇಜ್ಜಿ ಬಂತೇರು. ಸೊ ಏನಕ್ಕೆ ತೊಟ್ಟದ ಪೇರಿತ ಕನ್ಪಂದುಲ್ಲ ತೊಟ್ಟದ ಪೇರು ಈತ ತಿಕ್ಕದೇನು ಬಾವೆ ಅಣ್ಣನು ಪೆತ್ತದ ಪೇರು ಕನ್ಪವಂತೆ ಐಟಿಂಗ್ ಮಸ್ತ್ ತಿಕ್ಕೊಂಡು ಬಾವೆ ನೆಟ್ಟಂತೆ ಕಮ್ಮಿ ನಿಂಗೆ ತಿಕ್ಕುನು ದಿನೋಲ ಬೆಚ್ಚ ಮನ್ಪೋನಮ್ಮ. ಸೊ ಒಂದು ದಾದ ಬನ್ನಾಗ 1 ಲೀಟ್ರ್ ಯಾನು ಬೆಚ್ಚ ಮಲ್ಪ ಹೊರನೆ ಬೆಚ್ಚ ಮಲ್ಪನಟ್ಟೆ ಒಂತೆ ತಿಕ್ಕೊಂಡು ಅವು ಬನ್ನ ಯಾನು ಈಗ ನೀಟೆಪ್ಪನೆ ಬಾವೆ ನಾನು ಕಲೆಕ್ಟ್ ಮಂದಿ ಬಾವು ಫುಲ್ ಒಂದು ಈ ಟಿಫಿನ್ ಉಂಡೈತೆ ಉಂಡೈತೆ ಇದು ಫುಲ್ ಅವಳಿಗೆ ಫುಲ್ ಆಯ್ಬೇಕ ತಿಕ್ಕೊಂಡು ಬಾವೆ 1 ಲೀಟರ್ ಮುಟ್ಟನೆ ತಿಕ್ಕೊಂಡು ಇಂಕ 1 ಲೀಟರ್ ಬೇಡ 1 ಲೀಟರ್ ತಿಕ್ಕುಜಿ ಅದು ತಿಕ್ಕೊಂಡು ಇಂಕ ಸದಾ ತಿಕ್ಕೊಂಡು ಕಲಿಂದ ಚಿಕನ್ ಗಂತೇರು ಇದನ್ನ ಮಲ್ಪುಗ ಸ್ಪೆಷಲ್ ಇಂಚಿನ ಹಾಪುಂತ ಹಾಪ್ನಂತ ಅಂಚನೆ ಜೋಕುಲ್ಲ ಬತ್ತೇರು ಆಗುಲ್ ಮದ್ವೆ ಒಪ್ಪಿನ ಕ್ಯಾನ್ಸಲ್ ಆಣಿಗೆ ಒಲ್ಲ ಇಲ್ಲ ಒನಸಲಿ ಇದ್ದೀರಿ ಅಂಚ ಅಡೆ ಪೋಪಿರಿಗೆ ಬೈಯದ ಡಿನ್ನರ್ ಪೋಪೆ ಬಂಡೇರು. ಸೊ ಅಕ್ಲಡ್ ಒಂಜಿ ಎಲ್ಲ ರೀಲ್ಸ್ ಪೂರ ಮಲ್ಪಯ ರಡ್ಡು ಜೋಡಿ ಇಲ್ಲ ಬುರ್ದು ಕುಲ್ಲು ಜಾ ತೆಲ್ಲಂಜಿ ಬಾಂಬೆ ಪೋನಾಗ ಬುಲ್ಪರಿ ಉಂಡಲ್ ಬಾಲೆ ಒಂದು ರೀಲ್ಸ್ ಪೂರ ಮಲ್ತದ್ದು ಪಿದಡೇರಿ ಎನ್ನ ಮಗಳಿಗೆ ಯಾನು ಬೊಚ್ಚೆ ಮಾತ್ರ ಚಿಕನ್ ರೆಡಿ ಆಗ್ತೇವೆ ತುಲೆ ತುನಗಲ್ಲ ಆಯ್ಕೊಂಡು ಉಪ್ಪು ಪೂರ ತೂತೆ ಇತ್ತೆ ಚಪ್ಪ ಇವಾಗ ಟೇಸ್ಟ್ ತೂಕ ಹೆಂಚಾತೆ ನಂದು ಸೇಮ್ ಅಲ್ಲಿ ಪನ್ನಿಲಕ್ಕನೆ ಮಲ್ದಾನು ತೂಕ ಹೆಂಚಾತೆ ನಂದು ಓಕೆ ಪಾರ್ಗಂತೆ ತೂಕ ಹೆಂಚಾಗ್ತದೆ. ಸೀರಿಯಸ್ಲಿ ಭಾರಿ ಹೋಗೋದು ಮಸ್ತ್ ಟೇಸ್ಟ್ ಆದ್ರು ಈ ಒಂದೇಲಕ್ಕದ ಸುಕ್ಕ ಪುರ ತಿಂದು ತಿಂದು ಮುಖ ಸೆಟ್ಟದು ಪುಣದು. ಸೊ ಒಂದು ಭಾರಿ ಟೇಸ್ಟ್ ಆತನು ಮಸ್ತ್ ಟೇಸ್ಟ್ ಆತನು. ಕಂಟಿನ್ಯೂ ಮಾಡ್ತಾನಲ್ಲ ಲಾಗ್ ನಾನು ಮನದಾನಿಗೂ ಕೂಡ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಫಸ್ಟ್ ಡೇ ನಾನು ಸ್ಟಾರ್ಟ್ ಮಲ್ಪಗ ಬಂದು ನಿಕುಲು ಫಸ್ಟ್ ತೊಂಜಿ ಮೂಜನೆ ವೀಡಿಯೋಸ್ ಒಂದು ಅಪ್ಲೋಡ್ ಮಲ್ಪು ನಾನು ಮೂಜನೆ ವೀಡಿಯೋ ಅಪ್ಲೋಡ್ ಮಲ್ಪುನು. ಸೊ ದಾದ ಬನ್ನಾಗ ಕೆಲವೊಂದು ವಿಷಯ ನಂಜಿ ಫಸ್ಟ್ ಡೇ ಒಂಜಿ ವಿಷಯ ಶೇರ್ ಮಲ್ಪಗ ಪಂಡಿದ್ದು ಆ ಶೇರ್ ಮಲ್ಪನ ಮಸ್ತ್ ವಿಷಯ ಉಂಡು. ಸೊ ಇತ್ತೆ ಬರ್ಚಿ ನಾನು ದುಂಬಗ ತೂಕ ನಮ್ಮ ಇಂಚ ಪಂಡಿದ್ದು. ಸೊ ನಮ್ಮ ಆತೊಂಜಿ ಸೆಟ್ ಆತಜ ನನ್ನಲ್ಲ ಎಂಕೊಂಜಿ ಪನ್ನ ಒಂಜಿ ಏನು 2 ತಿಂಗಳು ದುಂಬು ಆಲೋಚನೆ ಮಾಡ್ತೀನಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪಾರೆ. ಸೊ ಏನೊಂಜಿ ಮೊರಂಡೊಂಜಿ ಲಾಸ್ಟ್ ಮೊನ್ನೆ ವೀಡಿಯೋ ಪಾಡ್ನೆಟ್ಟು ನಿಕ್ಲೆ ಗೊತ್ತುಪ್ಪು ಮಸ್ತ್ ಪ್ರಾಕ್ಟೀಸ್ ಮಲ್ತದೆ ನಾನು ಮಲ್ಲಿನ ಬಂತೆ. ಸೊ ಐಕೊಂಜಿ ಕಾರಣ ಉಂಡು ದಾಯ್ಪನ್ನಾಗ ಎಂಕ್ ಗೊತ್ತು ಜಾಣ ಎಂಚ ಒಂಜಿ ವೀಡಿಯೋಸ್ ನಮಿತ್ತ ತೂಪ ಮಸ್ತ್ ತೂಪ ನಮ್ಮ ಯೂಟ್ಯೂಬುಡು ಏತು ಮಸ್ತ್ ಯಾನು ಮಸ್ತ್ ಯೂಟ್ಯೂಬ್ ದಕ್ಲೆ ಚಾನಲ್ ಓಪನ್ ಮಲ್ಪ ದುಂಬು ಪನ್ನ ಏನೊಂಜಿ 2 ತಿಂಗಳು ದುಂಬು ಏನು ಎನ್ನ ಇಲ್ಲದಕ್ಲೆ ನಿಂಚ ಪನ್ನ ಎನ್ನ ಇಲ್ಲ ನಮ್ಮ ಇಂಕ್ಲು ಮತ್ತೆ ಕಸಿನ್ಸ್ ಪೂರ ಮಸ್ತ್ ಜನ ಉಪ್ಪತ್ತೆ ನಮ್ಮ ಅಂಚ ಅಕ್ಲಡೊಂತೆ ಪಾತೇರಿ ಪಂಡೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪಡೊಂದುಲ್ಲೆ
ಸೊ ಎಂಚ ಬರ್ಪುನಂದು ಗೊತ್ತುಜಿ ನಿಕ್ಕುಲು ಪೂರ ಎಲ್ಲ ಸಪೋರ್ಟ್ ಮಲ್ಪಲೆ ನಿಕ್ಕುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನಲ್ಗೆ ಓಕೆ ಡೈಲಿ ಪಾಡುವೆ ಮಂತಂಡ ನಮ್ಮೊಂಜಿ ಫ್ಯಾಮಿಲಿ ಮೆಂಬರ್ ಒಂಜಿ 50 ಜನ ಉಳ್ಳದಂದೇನಲೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ಡೆ 50 ಸಬ್ಸ್ಕ್ರೈಬ್ ಆಂಡತೆ ಅಂಚ ಪೂರ ಒಂಜಿ ಆ ಥಾಟ್ ನಮ್ಮ ಒಂಜಿ ಪನ್ಪ ಸೊ ದಾದ ಬನ್ನಗೆ ಪನ್ನ ದಗ್ಗನೆ ಒಂಜಿ ಇಂಚನೆ ಡಿಸ್ಕಸ್ ಮಲ್ತೇನೆ ಯೂಟ್ಯೂಬ್ ಓಪನ್ ಮಲ್ಪುಡು ಬಂದಲೆ ಐಕ್ ದೆತ್ತು ಬೈಗ್ ಪಂಡೇರು ಒಂಥರ ಇಂಕ್ ಇನ್ಸಲ್ಟ್ ಆಯ್ಜಿ ಬೇಜಾರಾಂಡ್ ಮಸ್ತ್ ಬೇಜಾರಾಂಡ್ ಇಂಕ ಮಸ್ತ್ ಭಾರಿ ಬೇಜಾರಾಂಡ್ ಇಂಕ್ ಪನ್ನ ನಾವು ಚಾಲೆ ಮಲ್ದಿಜ ಚಾಲ್ ಮಲ್ಪೊಡ್ದೊಮ್ಮೆ ನಮ್ಮ ಮಸ್ತ್ ಒಂಜಿ ಇಂಟ್ರೆಸ್ಟ್ ರೂಪ ಸ್ಟಾರ್ಟ್ ಮಲ್ಪೊಡು ಪಂಡಿದು ಸೊ ಒರಿಡ ಪನ್ನಗ ನಮ್ಮ ಆಯ್ ನಮಕ್ ಅಂದು ಚಾ ಮಲ್ಪು ಐಟೊಂಜಿ ಎಡ್ಡೆ ಒಂದು ಪುಣ್ಣಿಕ್ ಒಂಜಿ ಏನಾಂಡಲ್ಲ ಆವು ಅಂಚ ಇಂಚ ಇಂಚಿನ ಆಂಡಲ ಒಪ್ಪಡು ಸೊ ಅಂಚ ಮತ್ತೆ ಒಂಚಿ ಪನೋಡತೆ ಒಂದು ಅಂಚತ್ತು ಡೆತ್ತು ಬಾಯ್ಗು ಯೂಟ್ಯೂಬ್ ಓಪನ್ ಮಲ್ಪುನಾ ಶಿ ಅವು ಪೂರ ಆಪಿನ ಬೋಪಿನ ನಿಂಡ ಬೇಲೆನಾ ಈ ಅಂಚ ಅಂದ ನೀ ಕಾತು ಉಂದುಲ್ಲೇರ ಸಪೋರ್ಟ್ ಮಲ್ಪೇರ ಶಿ ನಿಕ್ಕಲ ಪೂರ ಏರಿ ವೀಡಿಯೋಸ್ ತೂಪೇರು ಇಟ್ಟು ಪೂರ ತೂಪಿನಿ ಮೊಬೈಲ್ ದತ್ತು ಕ್ಯಾಮರಾಡೆ ಪೂರ ಕ್ಯಾಪ್ಚರ್ ಮಲ್ತಿನ ವೀಡಿಯೋಸು ಅಚ್ಚ ಇಂಚ ಮಸ್ತ್ ಬಂತೇರ ಅವೇನೈತೆ ಒಂದು ಎಕ್ಸ್ಪ್ಲೇನ್ ಮಲ್ಪರ ಆಪುಜಿ ಇಂಕ ಮಸ್ತ್ ಬಂತು ಭಾರಿ ಬೇಜಾರಂಡು ಮಸ್ತ್ ಬೇಜಾರಂಡು ಸೊ ಇಂಕ ಏನಿದಾಗ ವರ್ತಿ ಹತ್ತೊಂದು ಪಂತೀನಿ ಕೆಲವು ಜನ ಉಳ್ಳೇರು ಫ್ಯಾಮಿಲಿ ಇಟ್ಟು ಕೆಲವು ಜನ ಪಂತೇರು ಕೆಲವು ಜನ ಕೇನ್ನ ಕಾಕುಲು ಇಂಚನೆ ಬಂಡೇರು ಅಂತಿಂತು ಸಪೋರ್ಟು ಏರ್ಲ ಬತ್ತಚೇರು ಓಕೆ ಸಪೋರ್ಟ್ ಏರ್ಲ ಮಲ್ತಚೇರು ಸೊ ಈಗ ದಾದ ಮಲ್ತೆ ಯಾನು ಐಬಕ ಬುಡಿಯೆ ಅಂದು ತೋಜೋಡು ಸೊ ನಮ್ಮ ಮೊಬೈಲ್ ಮಲ್ಪುನು ವೀಡಿಯೋಸ್ ನಮ್ಮ ಆತ ಕ್ಲಿಯರ್ ಬರಂದು ನಮ್ಮಂಚ ಪಾತೆರ್ನ ಪುರ ತುಂದಾ ಒಂದು ಜಿನಲ್ಲ ಬೊಚ್ಚಿ ಪೊಕ್ಕಡೆ ದಾಯಿಗೆ ಐಟು ಏನೇನು ಕಮೆಂಟ್ ಬರ್ತು ಇನ್ಸಲ್ಟ್ ಆಪಿ ನಮಗೆ ಇನ್ಸಲ್ಟ್ ಆಪುಡು ಕೂಡ ಸೊ ಎನ್ನ ಮನಸ್ಸು ಅಂಚನೆ ಹೊರ ಬರ್ಚಿ ಬಂದಲ್ಲ ಬಕ್ಕೋರೆ ಎನ್ನ ಮನಸ್ಸು ಕೂಡ ಬಂದು ಮಲ್ಪಗ ದಾದಾಪ ನಿಂಚಿ ನಮ್ಮ ತೂಕ ದಾದ ಅಂಡಲ್ಲ ಸೊ ಏನಂಡಲ್ಲ ಅವ್ರು ಎಂಚಿ ಲೈಫ್ ಮಸ್ತ್ ತೂತ ಅಂಕೊಡು ಪನೆ ಈತ ಜರ್ನಿಡ್ ಉಂಡದೆ ಯಾನು ಮಸ್ತ್ ಬಂಡ ಇಡೀ ಜನ್ಮಗ ಆಪಿನತ್ತ ಪಾಠ ಕಲ್ತದ ಬತ್ತಿಲ್ಲ ಕಾದ ನಿಂಗೆ ಮಸ್ತ್ ಜಾಂಡ್ ದಾಯಾಗಿ ಯಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೆ ಸೊ ಐಕೆ ಸಬ್ಸ್ಕ್ರೈಬು ಸಪೋರ್ಟ್ ಅವು ಪೂರ ರಡ್ನೆ ವಿಷಯ ಓಕೆನಾ ಅಪುರ ರಡ್ನೆ ವಿಷಯ ಸೊ ಯಾನ್ ಇಂಚಿನೆಲ್ಲ ಅವಡು ವೀಡಿಯೋಸ್ ಮಲ್ತದ ಪಾಡೋಡು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪಡು ಎನ್ನ ಮೈಂಡ್ ಗಟ್ಟಿ ಅದು ಕುಲ್ಲು ಎನ್ನ ಫ್ಯಾಮಿಲಿ ಅಕ್ಲಿಗಿತ್ತು ಏರೆಲ್ಲ ಗೊತ್ತು ಜಾನ ಯೂಟ್ಯೂಬ್ ಸತ ಎನ್ನ ಮೆಗ್ಡಿಗ್ಲ ಗೊತ್ತುಜಿ ನಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡಿನ ಬಲ್ದಜಿ ಪಂತ್ ಜಾನ ಸೊ ತೂಕ ಯಾಪಂಡಲಕ್ಲೆ ಗೊತ್ತಾವು ಅದಾಗ ದಾಕಲ್ನ ಒಂಜಿ ಎಂಚೋ ಅದಾಗ ಗೊತ್ತಾಯ್ಬೇಕು ಏನು ಚಂದ ತೂಕ ಬಕ್ಕದ ವಿಷಯ ಸೊ ಏಕಿತ್ತೆ ಯಾನು ಏರುಡೆಲ್ಲ ಬಂತಜಿ ಒಂದು ವಿಷಯ ಜೀವನ ಬಂಡ ಅಂಚನೆ ಏರ್ಲ ಎಡ್ಡೆವರೆಲ್ಲ ಬುಡುಪುಜೇರು ಎಡ್ಡೆ ಅಂಡಲ ಏನಂಡ ಪನ್ಪೇರು ಹಾಲಾಂಡಲ ಅಂಚನೆ ಪನ್ಪೇರು ಈ ಜನಕುಲ ನರುಡು ಬದುಕರಿ ಉಂಡದ ಭಾರಿ ಕಷ್ಟ ನಾಡಾಕುಲು ಪನ್ಪೇರ ನಮ್ಮ ಮಂಡೆಗೆ ತೊಂಡ್ರೆ ಬೆಲ್ಲಿ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪಲೆ ಏಪಲ್ ಇಂಕ ಸಪೋರ್ಟ್ ಕೊರಂದುಪ್ಪುಲೆ ಬಾಯ್.